ನಮ್ಮೈನಿ ಮರ್ವಾಯಿ ಪುಂಡಿ ಮಂತಂದುಲ್ಲ ಸುರುಕಾದ ನಮ ಪುಂಡಿ ಮನ್ಪುಗ ಅವೆಂಚ ಮನ್ಪುಡುಂದಿ ಅನಿತ ತೋರ್ಜವೆ ಸುರುಕಾರಿನ್ ದೆಕ್ಕದ 4 ಗಂಟೆ ನೀರುಡು ಬೊದಲ ರದಿಯೋಡು ಬುಕ್ಕ ಮಿಕ್ಸಿ ಜಾರಕ್ಕೆ ಪಾಡೋಡು ಬುಕ್ಕ ಮಿಕ್ಸಿ ಜಾರಕ್ಕೆ ಪಾಡ್ದು ರುಚಿಗೆ ಬೋಡ ಇನ್ನಾತು ಉಪ್ಪು ಪಾಡೋಡು ಬುಕ್ಕ ನೀರು ಪಾಡೋಡು ಒಂದೇ ನಾನು ಗ್ರೈಂಡ್ ಮನ್ಪುಗೆತ್ತೆ ಇದು ಗ್ರೈಂಡ್ ಆಂಡು ಇತ್ತೆ ನಮ್ಮ ಸ್ಟವ್ನ ಆಲ್ ಮನ್ಪುಗ ಸ್ಟವ್ದ ಮಿತ್ತು ಬಾಣಲೆದಿ ಇದೊಂತೆ ಎಣ್ಣೆ ಐಪುಗ ನಮ್ಮ ಎಲ್ಲಡು ತರೈದೆಣ್ಣೆನೇ ಯೂಸ್ ಮನ್ಪುನಿ ನಮ್ಮ ಗ್ರೈಂಡ್ ಮಂತಿನ ಬಂದನು ಬಾಣಲೆಗೆ ಪಾಡ್ಗ ಒಂದೇ 2 ನಿಮಿಷ ಮಗು ಪುಗ ಒಂತೆ ಗಟ್ಟಿ ಆವಡು ಇತ್ತೆ ಗಟ್ಟಿ ಆಂಡು ಇತ್ತೆ ಸ್ಟವ್ನ ಆಫ್ ಮನ್ಪುಗ ನಮ್ಮ ಪುಂಡಿ ಮನ್ಪುಗ ಪುಂಡಿನ ಬೇಯದಿಕ್ಕ ಅವು ಬೇಯೊಂದಿಪ್ಪಡು ಇತ್ತ ಕ್ಲೀನ್ ಮಂತಿನ ಮರುವಾಯಿ ಉಂಡು ಅವೇನು ಬೇಯರದಿಕ್ಕ ಅವು ಬಾಯಿ ಬುಡಾಡು ಇದು ಲೋ ಫ್ಲೇಮ್ ಉಂಡು ಬೇಯೊಂದಿಪ್ಪಡು ನಮ್ಮ ಅಲ್ಪ ಮಸಾಲೆ ಈಗ ರೆಡಿ ಮನ್ಪುಗ ಮುಂಚಿ ಪತ್ತೆರ್ದು ಪದ್ರಾಡು ಕೊತ್ತಂಬರಿ ಒಂತೆ 1 ಸ್ಪೂನು ಜೀರಿಗೆ ಒಂತೆ ಪುಳಿ ಒಂತೆ ಅರಿಶಿನ ಅರ್ಧ ನೀರುಳ್ಳಿ ಆಜೆಲೆ ಸಲು ಬೆಳ್ಳುಳ್ಳಿ ಅರ್ಧ ಗಡಿ ಸಾರೈ ಇತ್ತದೇನು ಮಾತಾಗಿ ಮಿಕ್ಸಿ ಜಾರಕ್ಕೆ ಪಡ್ದು ಗ್ರೈಂಡ್ ಮಾಡ್ಬೇಕು ಇತ್ತೆ ಗ್ರೈಂಡ್ ಆಂಡು ತೂಕ ನಮ್ಮ ಗ್ರೈಂಡ್ ಆತುಂಡು ಈ ಕಡೆ ನಮ್ಮ ಬೇಯರ ರೀತಿನಿ ಮರುವಾಯಿ ಬಾಯಿ ಉಡುಂಡು ಅಂದು ತೂಕ ಇದು ಬಾಯಿ ಬಿಡ್ತುಂಡು ಸೈಡ್ ಹಿಡ್ದಿಕ್ಕ ಇತ್ತೆ ನಮ್ಮ ಮಲ್ಲ ಪ್ಯಾನ್ ದಿಕ್ಕ ಒಂತ ತಾರೈದೆಣ್ಣೆ ಮೈಪುಗ ಸಾಸಿಮೆ ಬಾಡ್ಗ ಉಪ್ಪುಡ ಐಬುಗ ಕರಿವೇ ಪಾಡ್ಗ ನನ್ನ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಕೆಂಪಾಯ್ಬುಕ ಮಸಾಲೆ ಪಾಡ್ಗ ಮಸಾಲೆ ಕೊದ್ದಿಯೊಂದಿಪ್ಪ ನಮ್ಮ ಲಿಡ್ ಕ್ಲೋಸ್ ಬಂತುಗ ಇತ್ತೆ ಲಿಡ್ ಓಪನ್ ಉಂಟು ತೂಕ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಇತ್ತೆ ಕೊದ್ದಿನ ಇತ್ತೆ ಈ ಕಡೆ ಬಾಯಿ ಬಿಡ್ತಿರೋ ಮರುವಾಯಿನ ಪಾಡ್ಗ ಕುಡರ ಲಿಡ್ ಕ್ಲೋಸ್ ಮಾಡ್ತದ ಕೊದ್ದಿಯಾಡು ಇತ್ತೆ ಲಿಡ್ ಓಪನ್ ಮಾಡ್ತದ ತೂಕ ಕೊದ್ದಿನ ಪಂಡದು ಕೊದ್ದಿಡ ಈ ಕಡೆ ಬೇರೆ ರೀತಿಯ ಪುಂಡಿಲ ಬೇಯ್ತುಂಡು ಆ ಪುಂಡಿನ ಮರುವಾಯಿದಟ್ಟು ಮಿಕ್ಸ್ ಅನ್ಪುಗ ವಾವ್ ಸೂಪರ್ ಪರಿಮಳ ಬರುಂಡು ಸೋಕು ಪರಿಮಳ ನಾನು ಸರ್ವ ಮಂತದ್ದು ತಿನ್ಕ ಬಲೆ ಮಾತಿಲ್ಲ ವಾವ್ ಸೂಪರ್